ಕಥೆ ಟೆನ್ನು ನಾಟಕಕ್ಕೆ ಬಾರಿ ಒಂಜಿ ಸಪೋರ್ಟ್ ಮಲ್ದಾರು ಅಂಚನೆ ಈ ವರ್ಷಲ ಎಂಕ್ಲ ಹೊಸ ನಾಟಕಗೆ ನಿಖಿಲ ಪ್ರಥಮ ಪ್ರಯೋಗ ಎಂಕಲ್ ಪೋಪುನನೆ ಎಂಕಲೆ ಹೊಸ ವರ್ಷ ಐತ ಖುಷಿಟುಲ್ಲ ಮೂರ್ತೈನಿ ಎಂಕಲ್ನ ಈ ಸತಿದ ಹೊಸ ನಾಟಕಗಳ ಭಯಂಕರ ಪ್ರಿಪೇರ್ ಆವೊಂದುಲ್ಲ ಬೊಕ್ಕ ರಡ್ಡ್ ನಾಟಕದಲ್ಲ ರಡ್ಡ್ ಹೊಸ ನಾಟಕದಲ್ಲ ಟೈಟಲ್ ರಿಲೀಸ್ ಆಪುಂಡು. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತೆರೆಗಳ ನಮಸ್ಕಾರ. ಇನಿ ಒಂಜಿ ಸ್ಪೆಷಲ್ ಎಪಿಸೋಡ್ ಶೂಟ್ ಮಲ್ಪೆರವೆ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ಡು ಈ ಒಂಜಿ ಕಂಟೆಂಟ್ ಇಂಚೆ ಒಂಜಿ ಕಂಟೆಂಟ್ ಒಂಜಿ ನಾಟಕ ತಂಡದ ನಾಟಕದ ಮುಹೂರ್ತ ನಮ್ಮ ಮಂಜೇಶ್ವರದ ಶಾರದಾ ಕಲಾ ಆರ್ಟ್ಸ್ ಮಂಜೇಶ್ವರ ಅಂಚನೆ ಐಸಿರಿ ಕಲಾ ತಂಡ ಅಕಲ್ ರಡ್ಡ್ ತಂಡ ಉಂಡು. ಆ ರಡ್ಡ್ ತಂಡದಲ ಇನಿ ನಾಟಕದ ಮುಹೂರ್ತ. ಸೊ ನಮ್ಮನ್ನು ಇನ್ವೈಟ್ ಮಲ್ದೇರು ಅಂಚ ತೂಕ ನಮ್ಮ ಕಲಾವಿದರು ಮಾತೆರ್ಲ ಬರ್ಪೇರು ಅಂಚನೆ ಡ್ರಾಮದ ಮುಹೂರ್ತಲ ಆಯರಂಡು. ಸೊ ತೂಕ ಎಂಚಿನ ಮಾತ ಆಪುಂಡು ಪಂಡದು ಏರ್ ಮಾತ ಬರ್ಪೇರು ಕಲಾವಿದರು ಬರ್ಪೇರು ಏರ್ ಮಾತ ಸ್ಪೆಷಲ್ ಗೆಸ್ಟ್ ಉಲ್ಲೇರು ಅಕಲ್ಡ ಮಾತ ಪಾತೆರ್ರ ಟ್ರೈ ಮಲ್ಪಗ. ನಮಸ್ಕಾರ ಮಾತಿರಗಲ್ಲ ಎಂಗ್ಲು ಕಡಂಬಾರು ವಿಷ್ಣುಮೂರ್ತಿ ದೇವಸ್ಥಾನಡುಲ್ಲ ಎಂಗ್ಲನ ಹೊಸ ನಾಟಕದ ಶಾರದಾ ಆರ್ಟ್ಸ್ ಅಂಚನೆ ಐಸಿರಿ ತಂಡದ ರಡ್ಡ್ ತಂಡದಲ್ಲ ಇನ್ನೊಂಜಿ ಹೊಸ ನಾಟಕದ ಮುಹೂರ್ತ ದಯಪಂಡ ಎಂಕ್ಲು ವಯಸ್ಸತ್ತಿದ ಡ್ರಾಮದ ಕಥೆ ಅಡ್ಡಂಡು ಬೊಕ್ಕ ಕಲ್ಜಿಗದ ಮಾಯಕರ್ ರಡ್ಡ್ ನಾಟಕನ ನಿಕ್ಲು ತೂದು ನಿಕ್ ಗೆಂದದಾರು ನಿಕ್ಲ ಆಶೀರ್ವಾದ ಎಂಕ್ಲ ತಂಡದ ಮಿತಿ ಇತ್ತನು ಇಂದುವೇ ಆಸೆ ಎಂಕ್ಲು ಬಯಕೊಂದುಲ್ಲ. ಈ ಸತ್ತಿದ ರಡ್ಡ್ ನಾಟಕದ ಮುಹೂರ್ತ ಟೈಟಲ್ ಪನ್ಪುಜಿ ನನ್ನ ಚೂರು ಕೊಡ್ತದೆ ಮುಹೂರ್ತ ಯಾರುಂಡು ಬಂದುಲೆ ಕರೆ ಈ ವರ್ಷದ ನಮ್ಮ ಕಥೆ ನಾಟಕಕ್ಕೆ ಮಸ್ತ್ ಸಪೋರ್ಟ್ ಮಾಡಿದ್ದಾರೆ. ಮಸ್ತ್ ಪಂಡ ಇಂಕ್ಲಿಗೆ ಮಸ್ತ್ ಬೆರಿ ಬಿಟ್ಟು ಎಂಕ್ಲೇನು ಮಸ್ತ್ ಉತ್ತೇಜನ ಕೊಡ್ತಾರೆ. ಒಂಜಿ ಈ ವರ್ಷದ ಒಂದು ಸೀಸನ್ 127 ಪ್ರದರ್ಶನ ಎಂಕ್ಲು ಕೊಡ್ತಾರೆ. ಅಂಚನೆ ಈ ವರ್ಷದ ಹೊಸ ನಾಟಕದ ಮುಹೂರ್ತ ಇನಿ ನಮ್ಮ ಕಣ್ಣಬಾರು ವಿಷ್ಣುಮೂರ್ತಿ ದೇವಸ್ಥಾನ ನಡೀತೆ ನಡಪೆರುಂಡು. ನಾಟಕದ ಬಗ್ಗೆ ದಾಲಜಿನ ಮುಹೂರ್ತ ರಡ್ಡ್ ಟೀಮ್ದಲ್ಲ ಶಾರದ ಬುಕ್ ಐಸಿರಿದ ವರ್ಷದ ಲೆಕ್ಕನೆ ಮಾತ ಸೇರ್ದ ಒಂದು ಟೀಮ್ದಕ್ಕೆಲ್ಲ ಎಂಕಲ್ನ ವೆಲ್ ವಿಷರ್ಸ್ ಸಪೋರ್ಟರ್ಸ್ ಮಾತ ಬೈದೇರು. ಸೊ ಅಂತೆ ಬರ್ತುಡು ನಾನೊಂದು 4 ಗಂಟೆ ಮುಹೂರ್ತ ಬೊಕ್ಕ ರಡ್ಡ್ ನಾಟಕದಲ್ಲ ರಡ್ಡ್ ಹೊಸ ನಾಟಕದಲ್ಲ ಟೈಟಲ್ ರಿಲೀಸ್ ಆಪುಂಡು. ನಾಟಕದ ವರ್ಷಲ ಎಂಕಲ್ನ ಹೊಸ ವರ್ಷ ಪ್ರಾರಂಭ ಪಂಡ ಎಂಕಲ್ನ ಮುಹೂರ್ತ ಆದು ನಾಟಕದ ಪ್ರಾಕ್ಟೀಸ್ ಆದು ಅಷ್ಟಮಿ ಚೌತಿಗೆ ಎಂಕಲ್ ನಾಟಕದ ಪ್ರಥಮ ಪ್ರಯೋಗ ಎಂಕಲ್ ಪೋಪುನನೆ ಎಂಕಲೆ ಹೊಸ ವರ್ಷ ಐತ ಖುಷಿಟುಲ್ಲ ಮೂರ್ತೈನಿ ಎಂಕಲ್ನ ಶಾರದಾ ಆರ್ಟ್ಸ್ ತಂಡದ ಈ ಸರ್ತಿದ ಹೊಸ ನಾಟಕ. ನಮಸ್ತೆ, ನಾನು ರಾಜೇಶ್ ಬಂದೇಳು. ಎಂಕ್ಲನ ರಡ್ಡ್ ತಂಡದಲ್ಲ ಮುಹೂರ್ತೈನಿ ಯಾವನಲ್ಲು ಅಂಚ ಐಸಿರಿ ನಮ್ಮನೆ ಟೀಮ್ ಆನ್ಲೈಟ್ ಮಸ್ತ್ ವರ್ಷ ಆ್ಯಕ್ಟಿಂಗ್ ಬರ ಮಲ್ದೆ ಕೆಲವು ರಡ್ಡ್ ನಾಟಕ ಬರೆದಿತ್ತೆ. ಈ ಸರ್ತಿ ಒಂಜಿ ವಿಶೇಷ ನಿರ್ದೇಶನ ಮಲ್ಪಡು ಒಂದೊಂಜಿ ಪಂತೇರು ಆ ಒಂಜಿ ಜವಾಬ್ದಾರಿ ಅನ್ನ ಮಿತ್ತುಂಡು ಗೊತ್ತಿಜ್ಜಿ ಎಂಚ ಆಯ್ತು ನಿರ್ದೇಶನದ ಮಲ್ಲ ಅನುಭವದಲ್ಲಿ ಎಂಕಿಜ್ಜಿ ಅಂದ ತೂದೊಂಚೂರು ನಿರ್ದೇಶನ ಮಲ್ಪನ ಜವಾಬ್ದಾರಿ ಎಂಕ್ ಕೊಡ್ತೇರು ನಂಗೆ ಹೊರಗಡೆ ಮಲ್ಪಡೊಂದು ಒಂಜಿ ಆಲೋಚನೆ ಉಳ್ಳೆ. ಈ ಎಂಗ್ಲು ರಡ್ಡ್ ಪೋಯ್ಸತ್ತಿದ ರಡ್ಡ್ ನಾಟಕ ಕೊರ್ನಂಚಿನ ಮೋಕೆ ಪ್ರೋತ್ಸಾಹ ಆಶೀರ್ವಾದ ಮಾತ ಕಲಾಭಿಮಲ್ ಬಯಕೊಂದುಲ್ಲ ಅಕ್ಲೆ ದುಪ್ಪುಡು ಎಂಕ್ಲೆಗ್ ಅಂಚಿನ ಸಂಘಟಕರಿಗಳ ಅಂಚಿನ ಈ ಎಂಗ್ಲು ರಡ್ಡ್ ಪೋಯ್ಸತ್ತ ಡ್ರಾಮನ್ ಗೆಂದದು ಕೊರ್ನ ಮಾತೆರ್ಗಳ ತಂಡದ ಬರವಾದ ಥ್ಯಾಂಕ್ ಯು ವೆರಿ ಮಚ್. ಅಂಚನೆ ಈ ತಂಡಗಳ ಎಂಗ್ಲು ಈ ಸತ್ತಿದ ಹೊಸ ನಾಟಕಗಳ ಭಯಂಕರ ಪ್ರಿಪೇರ್ ಆವೊಂದುಲ್ಲ ನಿಕ್ಲೆ ಮಾತೆ ಇರಲ್ಲ ಎಂಕ್ಲ ಉದ್ದೇಶ ಒಂಜಿ ಈತೆ ನಿಕ್ಲ ಊರಿಗೆ ಬರ್ತದೆ ನಿಕ್ಲಿನ ಅವು ಟೆನ್ಷನ್ ಅವು ಪೂರೆಲ್ಲ ಮರಪದು ಎಂಕ್ಲು ಕೊಡ್ತೀನಿ ಎಂಕ್ಲಿಗೆ 3 ಗಂಟೆದ ಪೊರ್ತುಡು ನಿಕ್ಲೇನು ತೆಲಿಪೋಡು ನಿಕ್ಲಿಗೆ ದಾದಾನ ಒಂದು ಸಮಾಜಮುಖಿ ಆಯ್ನಂಚಿನ ಸಂದೇಶ ನಿಕ್ಲೆ ಮುಟ್ಟುಲಕ ಕೊರೋಡು ಇರ್ದಾದು ನಿಕ್ಲ ಮನಸ್ಸನ್ನು ಗೆಂದುಡು ಪನ್ಪುನಂಚಿನ ಉದ್ದೇಶ ಈ ಸತ್ತಿಲ ರಂಗಪಾಯನ ಶುರು ಮಂತೊಂದುಲ್ಲ ಈ ಮುಹೂರ್ತದ್ದು ಎಂಗ್ಲ ರಡ್ಡ್ ನಾಟಕದ ಮುಹೂರ್ತ
ಇನ್ನು ಒಂದು ರಡ್ಡು ನಾಟಕದ ಮುಹೂರ್ತ ಒಂದು ಪುದರ್ ಬಾತೇರು ಪಾಡುವೆ ಸ್ಕ್ರೀನ್ ತೂಯಣ್ಣ ನಮಸ್ಕಾರ ಬಂಧುಲೆ ಯಾನು ರಾಜೇಶ್ ಮುಗುಲಿ ಎಂಕ್ಲೆಗ ಇನ್ನೊಂದು ಬಾರಿ ಖುಷಿ ತದಿನ ಯಾಪ ಅವರ ಹೊಸತ್ತು ನಾಟಕದ ಮುಹೂರ್ತ ಆಯ್ಜಿ ಪ್ರಾಕ್ಟೀಸ್ ಆಯ್ಜಿ ಇಂಚ ಕಾತೊಂದುಪ್ಪ ಅಂಚೆ ನೀನು ಹೊಸ ನಾಟಕದ ಮುಹೂರ್ತ ಆತಂಡು ಟೈಟಲ್ ಶಾರದಾರ್ಸ ತಂಡದ ಈ ವರ್ಷದ ಹೊಸ ನಾಟಕದ ಟೈಟಲ್ ಎಂಗ್ಲ ಪುದರೆ ಹೊಸ ನಾಟಕ ಬಂದು ಹೊಸ ನಾಟಕ. ನಾಟಕದ ಟೈಟಲ್ಗೋಸ್ಕರ ಮಸ್ತ್ ಜನ ನಮ್ಮ ಆಡಿಯನ್ಸ್ ಬರೋ ಕಾತಂದಿಲ್ಲ ದಯಪಂಡ ನೆರೆದು ನಮ್ಮ ಕತೆ ಡ್ರಾಮಾ ಕೊಡ್ತಿತ್ತ ಕತೆ ಡ್ರಾಮಾ ಕೊಡ್ತು ನೆಕ್ಸ್ಟ್ ಮಕ್ಕಳು ಎಂಚ ಕೊರ್ಪೇರು ಅಜ್ಜ ಕತೆ ಲಕ ಒಂದು ಎಂಚ ಇಂಪ್ರೂವ್ ಆವ ಪಂದು ಮಸ್ತ್ ಕಾತೊಂದುಲ್ಲೇರು ಟೈಟಲ್ ದಾದೊಪ್ಪು ಟೈಟಲ್ ದುಮ್ಮ ಕತೆ ಎಡ್ಡೆಣ್ಣೊಂದು ಅಂಚೆ ನಮ್ಮ ಕತೆ ಡ್ರಾಮಾ ಕತೆ ಎಡ್ಡೆಣ್ಣೊಂದು ಪನ್ಪುಳಕ ಕೊಡ್ತಾ ಇತ್ತದ ಡ್ರಾಮಾ ಎಂಚೊಂಡು ಮನಗ ಟೈಟಲ್ ಎಂಚೊಂಡು ಮಕ್ಕಳು ಎಂಚ ಕೊರುವೇರು ಪನ್ಪಿನಂದು ಉಂಡು ಎಂಕಲ್ನ ಹೊಸ ನಾಟಕ ಐಸಿರಿದ ಲೆಕ್ಕದೀತೀರು ಒಂದು ಭಾರಿ ಶೋಕದ ಈ ವರ್ಷದ ನಾಟಕ ಅಂಚನೆ ಐಸಿರಿ ಕಲಾವಿದರನ್ನ ಲೆಕ್ಕದಿತ್ತು. ನೆತ್ತ ರಚನೆಯನ್ನು ನಮ್ಮ ಕೃಷ್ಣಾಜಿ ಮಂಜೇಶ್ವರ ಮಲ್ತೊಂದುಲ್ಲೇರು ಅಂಚನೆ ಐತ ನಿರ್ದೇಶನ ಪ್ರಕಾಶ್ ಕೆ ತುಮ್ಮಿನಾಡು ಮಲ್ತೊಂದುಲ್ಲೇರು ಲಾಸ್ಟ್ದ ಎಂಕಲ್ನ ನಾಟಕ ಕತೆ ಎಡ್ಡೆಂಡಿಗೆ ಎಂಚ ಸಪೋರ್ಟ್ ಮಲ್ದಾರ ಎಂಚ ನಿಕ್ಕಲು ಅವೇನು ಕೈ ದೆರ್ತು ಪತ್ತದು ಅವೇನು ಯಶಸ್ಸದ ಸಾದಿರ್ ಕೊಂತಾರ ಅಂಚನೆ ಈ ನಾಟಕಲ್ನ ಕೊನೊಲೆ ಬಂದು ಈ ಮೂಲಕ ಏನೊಂದಿಲ್ಲ ಅಂಚನೆ ಎಂಕಲ್ ಐಸಿರಿ ತಂಡದ ನಾಟಕ ಕೃಷ್ಣಾಜಿ ಮಂಜೇಶ್ವರ ಮೇರ್ ಬರಿತಿನ ಲೆಕ್ಕ ದೀಪೇರು ಪನ್ಪು ನಾಟಕ ನೆತ್ತ ನಿರ್ದೇಶನ ರಾಜೇಶ್ ಕೆ ಬಂದಿಯೋಡು ಮೇರ್ ಮಲ್ತೊಂದುಲ್ಲೇರು ಈ ನಾಟಕಲ್ನ ಕಲ್ಜಿಗದ ಮಾಯ್ಕಾರನ ಎಂಚ ಕೈದೆರ್ತು ನಡಪಾಯಾರ ಅವೇನು ಎಂಚ ಗೆಂದಾರ ನೆಲ್ಲ ಅಂಚನೆ ಗೆಂದಾಲೆ ಬಂದು ಈ ಮೂಲಕ ಏನೊಂದಿಲ್ಲ. ಥ್ಯಾಂಕ್ ಯು. ಈತ್ತು ವರ್ಷ ಸಾಧಾರಣ 25 ವರ್ಷದಿಂದ ಶಾರದಾಸ್ ತಂಡನ್ನು ತೂಂದಿತ್ತಿನಕ್ಲು ನಿಕ್ಲು ಮಾತಿರ್ಲ ಈ ವರ್ಷ ಗರಿ ವರ್ಷ ಕತೆ ಡೆನ್ನು ನಾಟಕಕ್ಕೆ ಭಾರಿ ಒಂಜಿ ಸಪೋರ್ಟ್ ಮಲ್ದಾರು ಅಂಚನೆ ಈ ವರ್ಷ ಅಲ್ಲ ಎಂಕ್ಲ ಹೊಸ ನಾಟಕಕ್ಕೆ ನಿಕ್ಲನ ಸಪೋರ್ಟ್ ಇಪ್ಪಾಡು ಬಂದಕ್ಕೆ ಏನೊಂದಿಲ್ಲ ಮಾತೇರ್ನಲ್ಲ ಸಹಕಾರಡು ನಿಕ್ಲನ ಆಶೀರ್ವಾದಡು ಈ ವರ್ಷ ಎಲ್ಲ ರಂಗ ಪಯಣಕ್ಕೆ ಸಜ್ಜಾತ. ಸೊ